ಹಾಯ್ ನಮಸ್ಕಾರ ಮಾತಿರೆಗ್ಲ ಎಂಕ್ಲಿನಿ ಸಮಬೆ ಬೀಚಿಗೆ ಪೋಂಡುಲ್ಲ ಲಾಸ್ಟ್ ಟೈಮ್ ಅವರ ಪೋತ ನಮ್ಮ ಈದ್ ಹಾಲಿಡೇಸ್ ಸಾಯಿ ಪಂಡೆರ ಕೋಡೆ ಟುಮಾರೋ ನಮ್ಮ ಬೀಚಿಗೆ ಪೋಯಿಂದ ಅಂಚಂಕಲ್ ಬೀಚಿಗೆ ಪಿದಾಡ್ದೇನೆ ಪೂರೆಲ್ಲ ಬರ್ಪೇರ ಅಂಚ ನಮ್ಮಲ್ಲ ಪೋಂದುಲ್ಲ ಬೊಕ್ಕ ಓಕೆ ವೆರಿ ಗುಡ್ ಅಂಚ ಪಿದಾಡ್ದು ಪೋಂದುಲ್ಲ ಬೊಕ್ಕ ಅಂಚನೆ ಓರಿಯರಿ ಒಂದೊಂದು ಸ್ನ್ಯಾಕ್ ಅಜ್ಜಿನ ಜ್ಯೂಸ್ ಪಾತ ಬರ್ಪೇರು ನಮ್ಮ ಇಲ್ಲ ಅಂತ ಎಂಕ್ಲಿನಿ ಭಯಂಕರ ಹೆಲ್ದಿ ಜ್ಯೂಸ್ ಮಲ್ತ್ಕೊನೋ ಒಂದಲ್ಲ ಕಡ್ಲೆ ಬೊಕ್ಕ ಪದಂಗಿ ಏನ ಮಾಡ್ತೀನಿ ಕಡ್ಲೆ ಪದಂಗಿ ಬೊಕ್ಕ ಇಂದು ಏನ ತಾರೈ ಬೆಲ್ಲ ಪಾಡ್ದಿನ ನಮ್ಮ ಓಲ್ಡ್ ಏನ್ಷಿಯಂಟ್ ಜ್ಯೂಸ್ ಮಲ್ತ್ಕೊನೋ ಒಂದಲ್ಲ ಆ್ಯಕ್ಚುಲಿ ಅವು ಜ್ಯೂಸ್ ಗೀತ ಮಂತ್ ಕಡ ಪದಿತ್ತೇರ ಅಂಚಂಗೆ ಇಷ್ಟ ಅದರಡ ರೆಸಿಪಿ ಕೇಂದಿನಿ ಅಲ್ಲಿ ನಮ್ಮಲ್ಲ ಟ್ರೈ ಮಲ್ದ ಅಮ್ಮ ಗೊತ್ತುಂಡು ಆಲ್ರೆಡಿ ಮಲ್ಪರ ಒಂದು ಚೂರು ಮಾಡಿಫೈ ಪುರ ಮಲ್ತದ ಮಲ್ದ ಅಂಚ ಅತ್ತೆ ಸಾಯ್ ಇಲ್ಲ ಪೋಪಿನಿ ಬೀಚ್ ಪೋಂದಿಜ್ಜ ಅವೇರ್ ಗಜಮ್ಮ ಮನೆ ಸಾಯಿ ಸ್ವಿಮ್ ಸೂಟ್ ಪಾಡೊಂದೇ ಬೈದೀನಿ अंकल रीच आया सागर टिकेट घेता नंदुल्लेर दी आइडे बेले ಏನಯ್ಯ ಹೀರೋಯಿನ್ ಇಲ್ಲ ಎಂಕಲ್ನ ಟಿಕೆಟ್ ಗೆತ್ತಿ ಬೊಕ್ಕ ಟಿಕೆಟ್ ಗೆತ್ತೋ ನಿಬ ಕೋಡೆ ಒಪ್ಪಿನ ಸಾಯ್ ವಾಚ ಅದು ವೈಟಮಿನ್ ಡಿ ಅದು ವೈಟಮಿನ್ ಡಿ 10 ಗಂಟೆದ ಮಾತ್ರ ಎತ್ತೆ ಕರಂಜೋನ್ ಸಾಗರ್ ಅಲ್ಲ ಗುರುವಣ್ಣಲ್ಲ ಟಿಕೆಟ್ ಗೆತ್ತ ನಂದುಲ್ಲೇರ ಎಂಕಲ ಮುರಾಣಿದ ಜಾಗ ಉಂಡ ತೂಕ ಬೈಸಿಕಲ್ ಕಂದರ ಮುರಾಣಿದ ಜಾಗ ಉಂಡು ಬಟ್ ಬೆಚ್ಚ ಉಂಟು ಅಲ್ಪ ಎಜ್ಜಿ ನೋಬಡಿ ಇಸ್ ದೇರ್ ನೋ ಹಿಯರ್ ಶೋಕೊಂಡೈತೆ ಅಂಚು ಅಂಚು ಅಂಚಿನ ಲೆಪ್ಪನು ಕೈಟ್ ಉಂಟು ದಿಯನ ಗೊತ್ತ ಮಸ್ತ್ ಮಿತ್ತು ಬೋಂಡು kite stuck and tendo sai podi sai okay engala things pura moldita ಅವೇನಾ ಜೆಲ್ಲಿ ಫಿಶ್ ನಿಗಲ್ ಮುಟ್ಟಾಡೆ ಸಾಯಿ ಡೋಂಟ್ ಟಚ್ ಇಚ್ಛಾ ಹಾಕೊಂಡು ಮುಟ್ಟೋರ್ಚಿ ಪಪ್ಪ ಬರ್ಪೇರು
ನನ್ನ ಸ್ಕಿನ್ ಸೆನ್ಸಿಟಿವ್. ಅಂಕಲ್ ಪಿರೋಂಜಿ ಟೇಬಲ್ಗೆ ತೊಗೊಂಡ ಮೂಲು ಫುಡ್ ಪೂರ ರೆಡಿ ಅನ್ನೋಡು ಈರೆನ್ನ ಜ್ಯೂಸ್ ಪರಂಡ ನಿಕಲ್ ಲೈಫ್ ಫುಡ್ ಬುಡಾಯರ ಜ್ಯೂಸು ಅಲ್ಲೇ ಅವಳು ಅಂಕಲ್ ನಾ ಮಿಸಲ್ ಪಾವ್ಗು ಮಿಸಲ್ ಸಾರಿ ಮಿಸಲ್ ಪಾವ್ದ ಪಾವು ಇನ್ನು ಮಿಸಲ್ ಬೊಕ್ಕಿಂದ ಅದೇ ಒಂದಾಯ್ತಾ ಚಟ್ನಿ ಇಂದು ಏನು ಅನ್ಪೀನಿ ಆನಿಯನ್ ಬಜ್ಜಿ ಸಾಸೇಜ್ ಅವು ಮಿಸಲ್ ಅದೇ ಹೌದದೇ ಅವು ಸ್ವೀಟ್ ಎಗ್ ಇಂದದ ಅವು ಚಾ ಸಮೋಸ ಉಂಟು ಹೌದದೇ ಅಕ್ಕ ಓಪನ್ ಮಾಡ್ರಲೆ ವೆಜ್ ಸಮೋಸ ಚಿಕನ್ ಸಮೋಸ ಒಂದು ಎಗ್ ಉಂಡತ ಒಂದು ಸಾಸೇಜ್ ಇಂದಾದ ಉಂಟು ನೇಟ್ ಒಂದು ಜೋಕ್ಲೇಗ ಓ ಜೋಕ್ಲೇಗ್ ಬೋಟಿ ಎಜ್ ಅವಲ್ಲ ಉಂಟು हमारा इधर ऐसा ही चलता है। हम पक्का लोकल है। हमारा यहाँ ऐसा ही चलता है। हमारा अभी तो कैडबरी हो गया अभी ऐसा ही चलेगा। वो पाइनएप्पल जूस कोई पे को बता, वो बात भी काली अभी तक। एक वीडियो बनाया बोलो ಇರ್ ಪೊರ್ಲತಾ ಎಂಕಲ್ ನಾ ಸ್ವಿಮ್ಮಿಂಗ್ ಪೂರ ಅದು ಪೂರ ಐತೆ ಬಡ ಆತನ ಪೂರ ರೇಗ್ಲ ಜನನೇ ಜನ ಮುಲ್ಲ ಜನ ಮೇರ್ತಲ್ಲ ವಿಡಿಯೋ ತಿಳ್ಕೊಂಡು ಏರ್ ಅಂದಪ್ಪ ಮೇರೊಂಜಿ ಕರ್ದಿಂಚ ತಿನ್ನೊಂದಿಲ್ಲ ಹಿಂಗೆಲ್ಲ ಬಡ್ಡೆ ಕಲ್ಲಿಯ ಭಯಂಕರ ವೈರಲ್ ಆತೇರು ಮುಕ್ಕಲೊಂಜಿ ಪೊಂಜನಕಲ ಅವಸ್ಥೆ ಮೆನ್ ತೊಂಡ ತೋಡು ಪಾಪ ಆಯೊಂಜಿ ಕೆಮರಾ ಫೋಟೋದ ಪೆರೆ ತಿಕ್ಕದೆ ತುಲ ಆಯರು ಕೆಮರಾಡು ಪಾಪ ಮಾರೆ ಎಂಕಲ್ ನ ಪ್ಯಾಕಪ್ಪ ಒಂದುಂಡು ಗುರುವಣ್ಣ ಎಂಚಾಂಡ್ ಗಮ್ಮತ್ತಂಡ್ ಪುನಿತಾನೆ ಆತ ಚೂರು ಮಾತ್ರ ಇಚ್ಚಿ ಅಂಡ್ ಕಂಬ ಬೂರುಂಡಿಯ ಮೊಕುಲ್ದೊಂಜಿ ಏನಯ್ಯ ಒಂಜಿ ಚೇರ್ಪಾಡ ರೆಡ್ ಜನ ಹೌದು ಪುನಿತಾನೆ ಎಂಚಾಂಡ್ ಅತೆ ಒಂಚೂರು ಕಿರ್ಮಿ ಅಂಡತೆ ಅಂದ ಜೆಲ್ಲಿ ಫಿಶ್ ಒಂದು ಎಂಕ್ಲೆ ಚೂರು ಅಡೆ ತಡಾಣು ಮಾಮ ಎಂಚಾಂಡ್ ಗಮ್ಮತ್ತಂಡ ಕಿರ್ಮೊಂದು ಇತ್ತರ್ಬೇಕ ಪಿದಾಡ್ನಿ ಸಾಯಿ ನೀ ಸರಿ ಚಿಪ್ಸ್ ತಿಂತೆ ಏರ್ಕೊರ್ ನಾವು ಓಲೇರ್ ಬಡ್ಡೆ ಪ್ಲಾನ್ ದರ್ ಬಲ್ತೇರ್ ಬಡ್ಡೆ ಪ್ಲಾನ್ ದರ್ ಬಲ್ತೇರ್